ಐರನ್ ಆಗ್ತುಂಡು ಕೆಲವು ಪೂರ ಐರನ್ ಮಾಡ್ತದೆ ಬ್ಯಾಗ್ ಜಿಂಜರ್ ಆಗ್ತುಂಡು ಪಿಂಗಾರೆ ಬೊಂಡ ಪೂರ ಬೈದುಂಡು ಪಿಂಗಾರೆ ಫ್ರೆಶ್ ಪಿಂಗಾರೆ ಹೌದು ನತ್ತು ನೀನಿಂಚ ಪಾಲಡ್ ಇಂಚ ಕಟ್ಟಂಡ ಆಪುಜ ಬಲ್ಲಡ್ ಭಾರತ ಬಲ್ಲಡು ಮಿನಿ ಆ ದೇ ಕೇಂಡ నేను పాలడ్ ఇంచ కట్టర బల్లియా ಗುಡ್ ಈವ್ನಿಂಗ್ പോയാലുണ്ട് പിന്നാട്ടുണ്ട് ആവശ്യം ആവശ്യം വൈകിട്ട് ആ ഡിസ്കഷൻ ക്ലാസ് ഉണ്ട് ಸಾಲಿಯ ನಿಜ್ಜಾണ് ಮುರಾಣಿ ಇಂಚಿ ಇನಿತ್ತೆ ಸಾಲಿಯ ನೆಕ್ಲೆಲ್ಲ ತೋಯರಂತೆ ಬರ್ತೀನಿ ಪಾತೆರ್ನಲ್ಲ ಏನುಂಡ ಇಜ್ಜ ನಾವೇನು ಸೌಂಡು ಸಾಲಿಯನಗ ಎತ್ತೋ ವರ್ಷದ ಬೊಕ್ಕ ಅವು ಜಿಂಜನ ಪನ್ಪೆರತ ಕುಂಟಿಜ್ಜಿ ಗೊತ್ತಲಿರಗ ದಾದಾ ಸಾಲಿಯ ನಿಜ್ಜಾಣ ಎಂಕ್ಲೆಲ್ಲ ತೋಯರಂತ ಬರ್ತೀನಿ ಎಂಕುಲಿತ್ತೆ ಆಯುಷದ ಪನ್ ಆಯುಷ್ ಏಪಲ ನೇರು ತುಂಬರ್ಪಿ ನಿಲ್ಲುಲ ಗಾಯಲ ಚಾಮೈಕದಿ ಬ್ಯಾಗ್ ಎನ್ನ ಆತನು ಪೂರ ಸಾರಿ ಪ್ರತಿಕ್ ಮಾತ್ರ ರೆಡಿ ಇದೀತೆ ಜಸ್ಟ್ ಒಂಜಿ ಸುತ್ತೊಂದು ಮಾತ್ರ ಅಂಚ ಸುಮಾರು ಪಂಡ್ರೆ ಇತ್ತಿಂದ ನಾವೊಂದು ಇಜ್ಜಿದ್ದೆ ಅವಸರ ಉಂಟು ದೇ ಅಯ್ಯೋ ಅಯ್ಯಪ್ಪ ಎನ್ನ ಇತ್ತ ಕಂಟಿ ತುಂಡಾತು ಮಾರ ತಿಕ್ಕೊನ್ನಿ ಇದು ಅತಿ ಇರು ದೇವರದೇ ವೈದಿನತ ಒಂಜಿ ತುಂಡು ಪೂಕಂದು ಜರ ಎಂಕ ತಾಯಕದಿಯಾರೆ ಎಂಚಿ ನಿಜ್ಜ ಬ್ಯಾಗ್ ಉಂಡು ಡ್ರೆಸ್ ಅವತ್ತು ಡ್ರೆಸ್ ಬ್ಯಾಗ್ ಉಂಡು ಗಾಡಿ ಹಿಡಿಯಾರ ನಮ್ಮ ದೂರ ಹೋಗ್ಬೋದು ಬಂಡ ಸಾಲಿಯನ್ನ ಹೌದಿಲ್ಲ ಸಾಲಿಯನ್ನ ಕುಟುಂಬಡ್ ನೇಮಲತ್ತು ಧರ್ಮ ನೇಮ ಅಂಚ ಯಾನ ಕೆಲವು ಕಾರಣಗಳಿವೆ ಕೆಲವು ಕಾರಣ ಹಿಡ್ದು ಯಾನ್ಲ ಆಯುಷುಲ ಎಂಕಲ್ನ ಬದಲು ಈರೇ ಕೈ ಮುಗ್ಗಿಲೆ ಎಂಕುಲೆ ಏಪ್ರಿಲ್ ಬೊಕ ಬತ್ತದ ದೈವ ಗಡ್ಡ ಬರು ಅಂತ ಅನ್ನೋದಿತ್ತೆ ಸಾಲಿ ಅಂಡ ತಾನೊಂದು ಬಗೆದರೆ ದೈವೊಂದು ಬಗೆಯಿತು ನನ್ಪೆರ ಅಂಚ ಲಾಸ್ಟ್ ಮೂಮೆಂಟ್ ಎಂಕುಲು ಇತ್ತೆ ಪೋಯ ರಪ್ಪಿದಡಿಯ ಧರ್ಮನೇ ಮಾತು ಕೋಡೆ ಸಾಲಿಯನ್ ಮುರಾಣಿ ಪೋತೇರು ಇನಿ ತೆಂಗೆಲ್ಲ ತೋಯರೆ ಅಂತ ಬರ್ತೀನಿ ಧರ್ಮನೇ ಮಾತೀನಿ ಕುಟುಂಬದ ದೈವಲೇನೆ ಮತ್ತೆ ಇನಿ ಎಲ್ಲ ಕೂಡ ಒಟ್ಟಿಗೆ ಆಜಿದಿಂತ ಕಾರ್ಯಕ್ರಮ ಅಂತ ಇಟ್ಟಿದ್ದೆ ರಡ್ಡಿದಿಂತ ನೇಮ ತೂಕ ನೋಡು ಅವು ಬಂಡತಾನೆ ತಾನೊಂದು ಬಗೆದರೆ ದೈವ ಒಂದು ಬಗೆತಿತ್ತು ಒಂಜಿ ತುಂಡು ತೂಕ ಅಂದಿಜಾರು ಇಜ್ಜು ಪೂರ ಕಾಲು ಪವರ್ ಬ್ಯಾಂಕ್ ದಿವಲ್ಲ ನಿರ್ದಿಯಾರ ಹಿಡ್ದಿಲೆ ಅಂಚ ಅವು ಅಂಚಿನ ಏತೋ ನೇಮಾಂಡಲ ಮಲ್ಲೆಜ್ಜಿ ನೇಮಾಂಡಲ ಧರ್ಮ ನೇಮ ಅಂಚ ಏತೋ ವರ್ಷ ಹೊಡ್ದು ಬೊಕ್ಕಾಟ ಅಂಚ ಒಂದು ಗಾದೆ ಉಂಡ ತೆಂಚಿನ ಗುಂಟೆ ಎಂಚಿನ ಅಂತ 98 ಆಗ್ತಾ ಪೆಂಗಲ ಮದ್ಮೇಳು ಒಂಜಿ 4 ಅನ್ನ ಹಾಕ್ತೀನಿ ಆಯುಷ್ ಇಲ್ಲಿಯ ಬಾಲೆಪ್ಪುನಾಗ ಆಯುಷ್ 11 ಬಾಲನ 11 ಬಾಲನ 1 ವರ್ಷದ ಬಾಲನ ದಾನ ಉಪ್ಪುನಾಗ ನೇಮ ಆತು ಧರ್ಮ ನೇಮ ಆತು ನೇಮ ಅಂಚ ನೀರು ಏತೋ ವರ್ಷ ಬೊಕ್ಕ ಆಪುನ ಅಂಚ ಸಾಲಿಯನ್ಗ ಬಾರಿ ಗೌಜಿ ಬಾರಿ ಖುಷಿ ಅವ ಕುಂಟಿದ್ದೆ ಊರ್ ಕುಂಟಿದ್ದೆ ಈ ಹೆಚ್ಚಿನೇ ಬಾರಿ
ಹುಟ್ಟಿಜ್ಜಿ ಅಂಚ ಸಾಲೆ ಮುರಾಣಿಂಚಿ ಕುಂಜಿ ಕಾದೆ ತರ ಇದು ಕೈ ಮುಗಿಯಲ್ಲ ಎನ್ನ ವೇರು ಕೈ ಮುಗಿಯಲ್ಲ ಎಡ್ಡು ಬೇರೆ ಶೋಕೇಸ್ ಎಡ್ಡು ಬೇರೆ ಹೋಯ್ ಏನಂಚ ಏನಂದು ಪೂದೆತ್ತಾರ ಎನ್ನ ಚಪ್ಪ ಹೈ ಗಾಡಿ ಎತ್ತಾರ ಎತ್ತರು ಯಾವ ಬಗದಲ್ಲ ಅಂತೀನಿ ಆಂಡತ ಬಾಡ್ಲೆ ಅಂಚತ್ತಿಯ ಪೂ ಸಾಲಿಯನ್ ಕೋಡೆಲ್ಲ ಜೈಜರು ಫುಲ್ ಕಾಂಡೆ ಮುಟ್ಟಲ್ಲ ಅದೇ ಕೋಡೆ ಎತ್ತದ್ದೆ ಸಾಲಿಯನ್ ಕೋಡೆಲ್ಲ ಜೈಜರು ಇನ್ನು ಕಾಂಡೆ ಮುಟ್ಟಲ್ಲ ಜೈಜರು ಅದೇ ಕೋಡೆ ಎತ್ತದೆ ಇವಾಗ ಕೋಡೆ ಧರ್ಮನೇಮ ಹೆಂಗ ಗೊತ್ತು ಜೈತ ದಾದ ಬಂದ್ ಧರ್ಮನೇಮ ದಾದನ್ ಪ್ರಕ್ರಮ ಹೆಂಗ್ ಗೊತ್ತುಜ್ಜಿ ಆಂಡ ಕೋಡೆ ಜೈಜೇರಿಗೆ ಆಣ ಇನಿ ಮಸ್ತ್ ದೈವ ಉಂಡು ಅದೇ ಅವು ಎಡ್ಡೆ ಇನಿ ಎಲ್ಲ ಮಸ್ತ್ ದೈವ ಆಯ್ತು ಒಂಜು ದೈವ ತೋಟಾಡ್ದು ಬರ್ರೆಂಡು ಬೊಕ್ಕ ಒಂಜಿ ದೈವ ಮಸ್ತ್ ಒಂದು ಆಪುಂಡು ಖುಷಿ ಆಪುಂಡು ತುಯ್ಯಾರ ಬೊಕ್ಕ ಒಂಜಿ ದೈವ ಬನ್ನಗ ಜಪ್ಪೆರಿಜಿ ಜೆತ್ತಿನಕ್ಲೇನು ಪೂರ ಲಕ್ಕವೆ ಆಯುಷ್ ಪುರು ಬಾಲೆ ಆ ಟೈಮ್ ನೇಮಾನಗ ಆಯುಷನು ಅಜ್ಜಿ ಲಕ್ಕ ಅದು ಕೈಟು ಬತುಕುಲೋ ನೀನು ಬತ್ತದು ಪುರು ಬಾಲೆ ಪಿಳಿ ಪಿಳಿ ಬರ್ತದಿತ್ತು ಗಂಡನು ಏತ್ ವರ್ಷ ಅಂಡಿಯೇ ಅದೇ ಅವೇ ಇದು ಧರ್ಮನೇಮ ಅದು ಅವು ಆಯ್ಸ ಬಿಡಾತಿರ ಅವು ಲಿಸ ಉಂಡತೆ ಏನು ಲಾಸ್ಟ್ ಟೈಮು ಫಸ್ಟ್ ಬ್ಲಾಗ್ ಮಾಡ್ಕೊಂಡು ಫಸ್ಟ್ ಹಳ್ಳಿ ಮನೆಯಿಂದ ಒಂಜಿ ಬ್ಲಾಗ್ ಮಲ್ದಿದ್ದು ಐಟ್ ಫುಲ್ ಉಂಡು ಐಟ್ ಅಲ್ಪ ಧರ್ಮನೇಮದ ಪುರ ಉಂಡು ಐಟ್ ಇಸವಿ ಓಡೆಲ್ಲ ಕೊಡುತ್ತೆ ಇದು ಕರೆಕ್ಟ್ ಇದೆ ತೊಗೊಂಡು ಫಂಕ್ಷನ್ ಸ್ಟಾರ್ಟ್ ಆಂಡತ್ತ ಮಲ್ಲಿಗೆ ಚೆಂಡಿಗೆ ಐನುತ್ತೈವ ಬಲ್ಲು ದೆಕ್ ಮುರಾಣಿ ನಮ್ಮ ಕುಡುಪು ನನಗೇತ 20 ರೂಪಾಯಿ ಆತೆ ಹಾನಿ ಆತ ಕಮ್ಮಿ ಇತ್ತು ಒಂಜಿ ವಾರ ಅಡ್ದುಲೇತು ಜಾಸ್ತಿ ಅಂದತೆ ಮಸ್ತ್ ಕೊಡ್ತೇನೆ ಅಂದ ಮುರಾಣಿ ಪಿಂಗಾರ 4 ಗಂಟೆ ಬರೋಡು ಯಾನೆ ಪನ್ಪುರು ಸಾಲಿಯನ್ಗೆ 4 ಗಂಟೆ ಬರೋಡು ಒಂದು ಆಸೆ ಇತ್ತು ಎಂಕಲ್ಲ ಬಿಡಾಡ್ ಪಟ್ಟಿಗೆ ಇಡಲೇ ನಾನು ಸಾಲಿಯನ್ ನಮ್ಮದು ಏತು ತಪ್ಪು ನದಿರಡೆ ಬಂದಾಗ ಕೋಟೆ ಬೇಗ ಬೈದ ನೆಟ್ಟೆ ಉಲಾಯಿಡನಾ ಇಪ್ಪ ನಮ್ಮನೆ ಬೋಣಿಯೇ ಕೊಂಚ ರೌಂಡ್ ಬರೋದಂಟ ಅತ್ತೆ ಅಲ್ಪ ದಿನ ಪುರ ಬ್ಲಾಕ್ ಹಾಕೊಂಡತ್ತೆ ಇದು ನಾವು ಏತಲ್ವ ಮಿತ್ತಿದಿಯಾರೆ ನಮ್ಮ ಏಪಲ್ ಅಲ್ಪ ಇಲ್ಲದಲ್ಪ ಗಾಡಿ ಉಂಟಾವ ಇಡೀ ಇಲ್ಲದಲ್ಪನೆ ತಿರ್ತು ಬಂದಾಗ ಅನ್ನಿಕ್ ಏಪಲಿ ತೋಟ ಬರೋ ತೋಜಾವತ್ತ ಇನ್ನು ಆ ತೋಟದ ತಿರ್ತು ಗಾಡಿ ದೀತ ಹಾಕಿ ಇವು ಬೋಂದಿ ಅಟೆಂಚೆ ಪೋಪಿನಿ ಸುರಾಂಡು ಬಂಡರಿಗೆ ಬ್ಯಾಂಡ್ಗೆ ಏನುಜಿ ಅಲೇ ಬ್ಯಾಂಡ್ಗೆ ಏನುಜಿ ಬಂದಾನೆ ಬ್ಯಾಂಡ್ಗೆ ಏನೋ ಒಂದುಂಡಲೇ ಕೇನುಂಡ ಇವು ಬೋಂದೆ ಟೆಂಚಯೇ ಮಿತ್ರದು ನೂಕುದು ಬುಡ್ನ ತಿರ್ತೆ ಅವೇ ಜಪ್ಪೋಲಿ ಜಿನ್ನಲ್ಲ ಇವ
ಚೆಕ್ ಚಪ್ಪಲಿ ಉಂಟಲ್ಲ ಪಾಡಂದ ಆಗ್ಬೋದಾ Red building. ಮೂಜಿ ವಾರ ಅಂತ ನನ್ನ ರಾಶಿ ಬೆತ್ತೆ ಬೇತೆ ಕೂತಾಡ್ದು ನಮ್ಮನೆ ಖುಷಿ ಆಗ ಕೂಲಿ ಮಾತ್ರ ಹಂಗೆ ತಂಡಿರಪ್ಪ ಇತ್ತೇನೆ ಇತ್ತು ನಮ್ಮನೆ ದುಂಡು ಡಿ ಮಾಟ ಸಾಮಾನು ಹೋಪ ಬೇಗ ಬೇಗ ಉನ್ಲೆ ಗಂಟೆ 11 ಎಂಗುಲ್ ಪೂರೇ ಪೌಂಡದು ಕಾತೊಂದುಲ್ಲ ಎಂಗುಲ್ ಮೇರೆ ನಾಡ್ ಬಂದಾಗ ಮೇರವರು ಈಗುಲೊಂದು ಒಂದೊಂದು ಉಲ್ಲೇರಿಂದ ಏತ್ನೆ ಕಿಲೊಂದು 3 ಕಿಲೋನಾ ಈ ರೇಪ ಬೈದಾರು
ಶುಕ್ರವಾರನಾ ಶುಕ್ರವಾರ ಒಯ್ದಿರಿ ಮಂಗಳವಾರ ಇಲ್ಲಡೆಗ ಎಲ್ಲ ಎಂಕ್ ಯಾವ ಮಂಡದ ಸುದ್ದಿಲ್ಲನಲ್ಲ ಯಾನ್ ಮತ್ಲದ ನಮ್ಮ ಅಂದವು ಈಗ ಪಾಯಿಂಟ್ ಕೊರ ಸುಧಾರದಲ್ಲಿ ಮೂಲು ಎನ್ನೆಲ್ಲ ಅಲ್ಲದೆ ಇಟ್ಟೆ ಬರ್ಪುನು ಎದುರ್ಬೋದು ಬತ್ತೀಜಿ ಮಂಜಲ್ ಲೈಟ್ ಅದಿಂತ ಎಲ್ಲೋ ಎಷ್ಟು ಬರ್ಪುನು ಅತ್ತ ಎಲ್ಲೋ ಎಷ್ಟು ಬರ್ಪು ಚಿನ್ನ ಚಿನ್ನ ಏ ಚಿನ್ನ ಎಕಡೆ ಲೈಟ್ ಆನ್ ಇಜ್ಜಾಂಡತ ಇದಡ್ನಿ ಕಾರು ಅತ್ತೆಂಗಲ್ಲ ಸೈಕಲ್ ಸೈಕಲ್ ಬ್ಯಾಲೆನ್ಸ್ ಹೆಂಗಲ್ಲ ನಿಕ್ಲೆ ಕೇಂಡತ ಬಣ್ಣ ಎಂಕ್ಲೆಗೆ ಜಗುಲ್ ಬೈದಿರ ಬಣ್ಣಲು ಬೊಕ ನಿಕುಲು ಮಾತ್ರ ಕೇಂಡತ ಅಂಚ ಶುಕ್ರವಾರ ಹಿಡ್ದು ಇವ ದಿನ ಮಂಗಳವಾರ ಮುಟ್ಟ ನಮ್ಮ ಗುತ್ತು ಕುಟುಂಬದೊಂಜಿ ಕಾರ್ಯಕ್ರಮ ದೈವ ದೇವರ ಕಾರ್ಯಕ್ರಮ ಮುಗಿಂಡು ತೋಜುಂಡ ತೂಲಗೆ ಆಂಡ್ ನಮ್ಮ ಕಾರ್ಯಕ್ರಮ ಮುಗಿಂಡು ಇನಿ ಮಂಗಳವಾರ ಇನಿ ಲಾಸ್ಟ್ ಬೂತಗ್ ಕೋಡೆ ಸೋಮವಾರ ಶುಕ್ರವಾರ ಧರ್ಮನೇಮ ಶನಿವಾರ ಕಾಂಡೆ ಮುಟ್ಟಿತ್ತು ನೇಮ ಅಡ್ಗ ಕೈತಾರ ಬಯ್ಯ ಸುರಾಯಿನ ನೇಮ ಒಂಜಿ ಐನಂಟೆ ಸುರಾಯಿನ ನೇಮ ಸೋಮವಾರ ಮಧ್ಯಾಹ್ನ ಮುಟ್ಟ ಇತ್ತಂಡು ಸೋಮವಾರ ಒಂಜಿ ದಿನ ರಾತ್ರಿ ದಾಲೇಜಿ ಹಂಗಾರ ದಾನಿನಿ ಅಗೇಲು ದೈವಲಿಗೆ ಅಡೆಗಿ ನಿಂತ ಕುಟುಂಬದ ದೈವ ದೇವರ ಕಾರ್ಯಕ್ರಮ ಮುಗಿಂಡು ಇಂಕುಲಿನಿ ಬಿದಾಡ್ನಿ ಸಾಲಿಯನ್ ಸಂಡೆ ಬರೋ ಅಂತೇರು ಯಾನಕ್ಕೆ ಅವೇ ಪಂಡತ ಕೆಲವು ಕಾರ ನಡೆದು ಯಾನ್ ಬೈಜಿ ನಿಂಗೆ ಮಸ್ತ್ ಆಸೆ ಇತ್ತು ಬರ್ರೆ ಪಂಡ ಬೇಲೆಗ್ ಮಸ್ತ್ ಟೈಮ್ ಒಂಜಿ ಧರ್ಮನೆ ಮಾವುಡು ಪಂಡ ಆತು ಆಪುನ ಪಂಡ ಆತು ಸುಲಭ ಆತಾಯಿ ಕಾತೆ ಜನತ ಸಹಕಾರ ಸೇವೆಲು ಪುರ ಕೂಡ ಅಂಚಕರ ಸೇವೆ ಪುರ ಇತ್ತುಂಡು ಸಾಲಿಯನ್ ಬರೋ ಅಂತೇರು ಎಂಕಲ ಬರ್ರೆ ಮಸ್ತ್ ಆಸೆ ಅವನು ಇತ್ತುಂಡು ಅಂಡ ಬರ್ರೆ ಜನ ದೈವಲು ದೇ ಕಾಂಡಲಲ್ಲೇ ಎತ್ತೇರತ್ತ ಆ ಭಾಗ್ಯನ್ ಕೊರಿಯರತ್ತ ನೇಮ ಗಾಣ್ಲ ಬರ್ಪುನ ಅಂಚ ಅದೇ ಇತ್ತ ಗಾಡಿ ನಟಿ ಫುಲ್ಲು ತುಲೆಗೆ ಪಿರೋಡು ಕಾಟುಂದಿಲ್ಲ ಪೂರ ಕಂತಾರತ್ತ ಚುನ ಏನ ಕೊಡು ನಿಮ್ಮ ಮೊಬೈಲ್ ಒಪ್ಪಡುಂಡದೆ ಇರಡುಂಡದ ನನ್ನ ಪಿದಾಡು ಗಂಟೆ 11 ಅರ್ಧ ಒಂದು ಬತ್ತನು ನಾನ ಇಲ್ಲಡೆ ಬೋದು